ಆಟಿ ಕಳಂಜೆ ಓಲಿಪ್ಪುವೆಗೆ ಪನ್ಪಿ ಪ್ರಶ್ನೆ ಉಂಡು. ಐಕ್ ನಮನ ಪಾಡ್ದಾನ ಪನ್ಪುಂಡು, ಆಟಿಡು 30 ದಿನ ಕಳಂಜ ಮಾಮಿನ ಇಲ್ಲಾಡು, ಸೋನಾಡು 30 ದಿನ ಕಳಂಜ ಮಾಮಿನ ಮಗಲ್ನ ಇಲ್ಲಾಡು, ಮಾರಿ ಕಳೆಪೇನೋ ಕಳಂಜ ಬೀರಿ ಕಳೆಪೇನೋ ಕಳಂಜ, ಪಡ್ಡಾಯಿದ ಬಾಕಿಲುಡು ಕಳಂಜ ಮಾರಿ ಕಲೆಪೇನೋ, ತೆಂಕಾಯಿದ ಬಾಕಿಲುಡು ಕಳಂಜ ಮಾರಿ ಕಳೆಪೇನೋ, ನಡುವು ಜಾಲುಡು ಕಳಂಜ ಗಿರಿಗಿರಿ ನಲಿಪೇನೋ, ಮಾ ಮಂಡೆ ಮಾರಿ ಕೋರಿ ತುಕ್ಕ ಸಂಕಡನು ಸೀಕ್ ಸಂಕಡನು ಮಾತ ಪಡ್ಡಾಯಿದ ಕಡಲಗು ದಕ್ಕುವೇನೋ ಕಳಂಜ. ನಮಸ್ತೆ ಮಾತೆರೆಗ್ಲಾ, ಯಾನ್ ಸಹನ ಕುಂದರ್ ಸೂಡ ಪಾತೆರೊಂದುಲ್ಲೆ. ಇನಿ ನಮ್ಮ ಪಾತೆರ್ ನಂಚಿತನ ವಿಷಯ ಅವು ಆಟಿ. ಭಾರೀ ಒಂಜಿ ಬಂಗದ ತಿಂಗಳು, ನಮನ ಪಿರಿಯಕುಲು ಭಾರೀ ಬಂಗ ಬರುತ್ತಿನ ಕಾಲ ಉಂದು. ಈ ಆಟಿದ ಬಗ್ಗೆ ಈ ನಮ್ಮ ಪಾತೆರ್ಗ. ಅಟ್ಟಡು ಅರಿ ಖಾಲಿ ಆಪುನ ಸಮಯ, ಬೆನರೆ ತೀರಂದೆ ಬಾರಿ ಬಂಗ ಬರ್ಪಿನ ಈ ಸಮಯದ ಬಗ್ಗೆ ಈ ನಮ್ಮ ತೆರಿಯೋನ್ಗ. ಆಟಿ ಬಾರಿ ಬಂಗ ಬರೋಂತಿನ ಕಾಲ. ಉತ್ಪತ್ತಿ ದಾಂತೆ ಇಲ್ಲದಕುಲು ಬೆನರ ಪಿದೈ ಪೋರೆ ಆವಂದೆ ಬಂಗ ಬರೋಂದಿತ್ತೇರು. ಅದಗದ ಕಾಲಡು ಒಂಜಿ ಹಾಸ್ಯ ತುಲೆ. ನಕ್ಕುರುಗು ಮದ್ಮೆ ಆವಡು ಮನಸ್ಸಾಂಡಿಗೆ. ಆಪಿನ ಆಪೆ ಬಾರಿ ಮಲ್ಲ ಇಲ್ಲದ ಪೊಣ್ಣನೆ ಆವಡು ಪಂಡದು ಉಚ್ಚುದ ಮಗಲನೆ ಅನ್ ಮದ್ಮೆ ಆವಡು ಪಂಡದು ಉಚ್ಚುಡ ಪೊಣ್ಣು ಕೇಡ್ರೆಗ್ ನಕ್ಕುರು ಪೋಪುಂಡುಗೆ. ಉಚ್ಚುಗ ಅಚ್ಚರಿಯಾದ ತೆಲ್ಪುಂಡುಗೆ, ನಿಕ್ಕಿಯನ್ನ ಮಗೇನು ಕೊರ್ಪುನ ಆಂಡಲ ನಕ್ಕುರುಗು ಬೇಜಾರ್ ಮನ್ಪರ ಬಲ್ಲಿ ಪಂಡದು ಪಗ್ಗು ಬೊಕ ಬೇಸಡ್ ಬಲ ನಿಕ್ಕೆನ್ನ ಮಗೇನು ಕೊರ್ಪೆ ಪಂಡದು ಕಡಬಡ್ಪುಂಡುಗೆ. ನಕ್ಕುರ್ಲ ಭಾರಿ ಖುಷಿಟ್ ಪೋಪುಂಡು, ಯಾನ್ ಉಚ್ಚುದ ಮಗೇನು ಮದ್ಮೆ ಆಪೆ ಪಂಡದು. ಆಂಡ ಪೋಯಿನ ನಕ್ಕುರುಗು ಪಗ್ಗು ಬೊಕ ಬೇಸಡ್ ಲಕ್ಕರಿಗೆ ತಿರುಚಿಗೆ. ಒಂದು ಇಂಚಿನ ಅರ್ಥ ಕೇನಿಯರಂದಾಂಡ ಆಟಿಡು ನಕ್ಕುರು ಭಾರಿ ಖುಷಿಟ್ ಅಂಚಿಂಚಿ ಬಲ್ಪುಡು, ಪರಿಸರ ಭಾರಿ ಖುಷಿ ಟಿಪ್ಪುಡು, ಪಚ್ಚೆ ಪಸಿರಾಪುಡು ನಮ್ಮನ ಪರಿಸರ. ಅಂಡ ಪಗ್ಗು ಬೇಸಡ್ ನಕ್ಕುರುಗು ಲಕ್ಕರ್ನೆ ತೀರುಜಿ ಪನ್ಪಿನ ಅರ್ಥಲ ಈ ಹಾಸ್ಯದ ಪಿರವುಡಿತ್ತಂಡ. ಆ ಕಾಲಡು ನಮನ ಹಿರಿಯಕುಲು ಅವೇತೋ ಗಾದೆలను ಮಲ್ತೇರು, ಇಲ್ಲಡು ಕುಲದು ಅನೇಕ ಗೊಬ್ಬುಲೆನು ಗೊಬ್ಬರಿಗೆ ಶುರು ಮಲ್ತೇರು, ಕಾಡುದ ಮತ ತೊಪ್ಪುಲೆನು ಕಣತದು ಇಲ್ಲಡು ಕಜಿಪು ಮಲ್ಪರಿಗೆ ಶುರು ಮಲ್ತೇರು. ಭಾರಿ ಒಂಜಿ ಪೊರ್ಲುಡು ಈ ಬಂಗದ ಕಾಲನ್ನ ನಮನ ಹಿರಿಯಕುಲು ಕಲೆಯರು ಪನ್ಪಿನವೇ ವಿಶೇಷವಾಯಿನ. ಆಟಿ ಆನೆಡು ಪೋಪುಂಡುಗೆ, ಸೋನ ಕುದುರಡು ಪೋಪುಂಡುಗೆ ಪನ್ಪಿ ಪಾತೆರ ಉಂಡು. ಪೆಲಕಾಯಿ ನಂಜಿ ಜೋರು ಜೋರುದ ಗಾಳಿಗು ಇಲ್ಲ ತೋರು ಪನ್ಪಿ ಪಾತೆರಲ ಒಂದೇ ಆಟಿಡು ಬತ್ತಂಡು. ಆಟಿದ ತಿಡಿಲುಗು ಅಟ್ಟ ಪೊಲಿಯುಂಡುಗೆ, ಸೋನದ ತಿಡಿಲುಗು ಸೊಂಟ ಪೊಲಿಯುಂಡುಗೆ ಪನ್ಪೇರು. ಆಟಿಡು ತಿಡಿಲು ಬತ್ತಂಡ ಬುಲಿವು ಬುಳಿಂಚುಡು ಪೊರ್ಲುಡಾಪುಂಡು. ಬೆನ್ನಿದ ಬೇಲೆ ಎಡ್ಡೆಡಾದು ನಮ್ಮ ಅರಿತ ಮುಡಿನ ಪೂರ ಅಟ್ಟ ಕೊಣದು ಪಾಡುವ, ಭಾರಗು ಅಟ್ಟ ಪೂರ ಪೊಲಿದು ಪೋಪುಂಡು ಪನ್ಪಿ ಹಿರಿಯಾಕಿಲ್ನ ಕಾಲ. ಆಂಡ ಕನ್ಯಡು ತಿಡಿಲು ಬತ್ತಂಡ ಅದಗ ಮಾತ ಈ ಕೇಯ್ ಕೊಯ್ಪುನ ಸಮಯ ಅವು. ಅದಗ ಆ ಕೇಯ್ನು ಕೊಯ್ದು ನಮ್ಮನ ಸೊಂಟ ಪೊಲಿಯುಂಡು ಬಂದು ಹಿರಿಯರು ಮಾತ ಈ ಗಾದೆನ ಮಲ್ತದೇರ ದಾದನ. ಆಟಿ ಕಾರ್ತೆಲು ಒರ್ಮೆಲ ಕುಡ್ತೆಲು ಸೋನ ಬರ್ನಗ ಬುಲೆವು ಬುಲೆಂಚಿಲು ಪನ್ಪೆರು. ಆಟಿಡು ಈ ಚಂಡಿ ಮಾತ ಆಗ ಪೂರಾ ಕಡಟ್ಲ ಕುರ್ತಲಾದಿಪ್ಪುಂಡು ಪಂದ್ ಹಿರಿಯರು ಪಂತಿನ ಒಂಜಿ ಹಾಸ್ಯಾಸ್ಪದ ಗಾದೆ ಉಂಡು. ಐತ ಒಟ್ಟು ಒಟ್ಟುಗು ಅನೇಕ ಗಾದೆಲು ಆಟಿದ ಸಮಯಡ್ ಪುಟ್ಟೊಂದು ಬತ್ತಂಡು. ಆಟಿ ಕುಲ್ಲರಿಗೆ ಪಂದು ಮರ್ಮಲಿನ ಅಲ್ಲ ಇಲ್ಲ ಗೊಂಜಿ ಕಡಬುಡ್ಪಿನ ಕ್ರಮ ಬತ್ತಂಡು. ಆಟಿ ಕುಲ್ಲರಿಗಂದು ಮರ್ಮಲ್ನಕುಲು ಅಕ್ಲ ಅಪ್ಪೆ ಇಲ್ಲಗ ಪೋಡು ಇಜ್ಜಿಂದಾಂಡ ಮಾಮಿನ ಕಣ್ಣು ಪೋಪುಂಡು ಪನ್ಪಿನ ಪಾತ್ರ ಇತ್ತಂಡು. ನೆಕ್ ಅನೇಕ ಅರ್ಥಲು ಇಪ್ಪಾದಾದನ. ಆಂಡ ದುಂಬುದ ಕಾಲಡು ಇತ್ತದ ಲೆಕ್ಕ ಅತ್ತಿಗೆ ಮಾಮಿನಕುಲು ಭಾರಿ ಜೋರುಗೆ. ಈ ಜೋರಿತ್ತಿನ ಮಾಮಿ ಬೆನ್ಪಾವಲು ಮರ್ಮಲಿನ. ಆಂಡ ಆಟಿದ ಸಮಯ ಬೆನ್ಪಿನನ ಸಮಯ. ಈ ಸಮಯಡು ಮರ್ಮಲೆಗೊಂತ ಆರಾಮ್ ತಿಕ್ಕಡು ಬಂದು ದಾದನ ಅದನ್ನ ಅಪ್ಪ ಇಲ್ಲ ಕಡಬುಡುತ್ತೆರಿಗೆ ಒಂದು ನಿಜವಾಯಿನ ಅರ್ಥನ ಏನನ ಎಂಕ್ಲೆ ಗೊತ್ತುಜಿ. ಆಂಡ ಈ ಮಾಮಿನ ಇಲ್ಲಡಿತ್ತಿನ ಬಂಗದ ಸಮಯದ ಈ ಬಂಗಲು ಮಾತ ಆ ಮರ್ಮಲೆ ಗೊತ್ತವರೆ ಬಲ್ಲಿ ಬಂದ ದಾದನ ಆಟಿ ಕುಲ್ಲರೆಗೆ ಬಂದ ಅಲ್ಲೇನ ಅಪ್ಪೆ ಇಲ್ಲ ಕಡಬುಡುಪಿನ ಒಂಜಿ ಪದ್ಧತಿ ನಮ್ಮ ತುಳುವೆರಡ ಉಂಟು. ಆಟಿದ ತಿಂಗಲಡು ಸೇವು ಕಜಿಪುಗೆ ಬಂಚುಡಿತ್ತನ ಕೂಜಲು ಕರಗುಗೆ ಪನ್ಪಿ ಪಾತೆರ ಉಂಟು. ಈ ಕರೆ ಕೂಜಲು ಮಾತ ಬಚ್ಚಿದು ದಾದನ ತಿಂಡಿದ ತಿನಸಿದ ಒಟ್ಟುಗು ನಮ್ಮನ ಬಂಜಿದ ಉಲಯವು ಪೋದಿತ್ತಂಡ ತೇವುದ ಕಜಿಪು ಮಲ್ತ್ ನಮ್ಮ ಎದಗ ತಿನ್ಪನ ಆ ತರೆ ಕುಜಲು ಮಾತ ಪೋಪಗೆ ಪನ್ಪಿ ಪಾತೆರಲ ಅರ್ಥಲ ನಮ್ಮನ ತುಳುವೆರ್ನ ಆಟಿ ತಿಂಗಳದ ಗಾದೆ ಹಿಡಿತ್ತಂಡ. ಆಟಿ ತಿಂಗಳು ಅಂಗು ಬೋಡಾವುಗೆ ಅರಿ ಮುಗಿಂಡ ರಾಗಿ ಗಂಜಿಗೆ, ಆಟಿದ ಕಾಲಡು ಅಟ್ಟ ಕಾಲಿಗೆ, ಸೋನದ ಕಾಲಡು ಪೆಲತ್ತರಿ ಜೋಲಿಗೆ ಪನ್ಪಿ ಪಾತೆರಲ ಉಂಡು. ಆ ಸಮಯಡು ಅಟ್ಟಡಿತ್ತಿನ ಮಾತಲ ಖಾಲಿಯಾದಿಪ್ಪುಂಡು. ನಮನ ಪಿರಿಯಕುಲು ಈ ಪಾಡಿದಂಚಿಪೋದು ಅನೇಕ ಕೆಲವು ತೊಪ್ಪುಲು ತಿಕ್ಕೊಂಡಿತ್ತ, ಕಂಡಡು ತಿಕ್ಕೊಂಡಿತ್ತ ತಪ್ಪುಲೇನು ಪೂರ ಪಾಸ ಮತ್ತದು ಅನೇಕ ಕಜಿಪು ಮಲ್ತೊಂದಿತ್ತೇರು, ಅಡ್ಡೆ ಮಲ್ತೊಂದಿತ್ತೇರು. ಕೇನದ ಪುಂಡಿ ಇತ್ತಂಡು, ತೊಜಂಕದ ಚಟ್ನಿ ಇತ್ತಂಡು, ಪೆಜಕಾಯ್ದ ಚಟ್ನಿ ಇತ್ತಂಡು, ಉಪ್ಪು ನೀರುಡು ಪಾಡ್ದಿನ ಕುಕ್ಕುದ ಚಟ್ನಿ ಮಲ್ತೊಂದಿತ್ತೇರು, ತೊಜಂಕದ ಚಟ್ನಿ ಮಲ್ತೊಂದಿತ್ತೇರು, ತೊಜಂಕದ ಕಜಿಪ ಆವೊಂದಿತ್ತಂಡು, ಪತ್ರೊಡೆ ಆವೊಂದಿತ್ತಂಡು. ಇಂಚ ಅನೇಕ ಕಜಿಪುಲು ಪೂರ ಸೇರದು ತಿಕ್ಕಿ ನೈಟ್ ಎಂಕುಲು ಭಾರಿ ಖುಷಿ ಪಂಡದು ತಿನ್ನೊಂದಿತ್ತಿನ ಕಾಲ ಅವು ಆಟಿ. ಈ ಆಟಿ ತಿಂಗಳಡು ತುಳುವನಾಡು ನನ್ನೊಂಜಿ ವಿಶೇಷವಾಯಿನ ಪದ್ಧತಿ ಏನಕೇಂಡ ಮಾರಿ ಕಳವೆರೆಗು ಪಂಡೆ ತುಳುವನಾಡುಗು ಆಟಿ ಕಳಂಜೆ ಪನ್ಪಿನ ಒಂದು ವಿಶೇಷ ಶಕ್ತಿ ಬರ್ಪುಡು ಪನ್ಪಿನ ನಂಬಿಕೆ. ನಮನ ತುಳುವನಾಡದ ಆದಿದೈವ ನಾಗಬೆರ್ಮೆರು ಈ ಗಂಧ ಪುರ್ಸೋದನ ಮುಟ್ಟುನಗ ಐಟೊಂಜಿ ದಾದನ ಕಾಯಿದ ಲೆಕ್ಕದ್ನ ಅಂಶ ತಿಕ್ಕೊಂಡು ಆ ಅಂಶನಾರು ದಕ್ಕಿಯರು ಪನ್ಪಿ ಕತೆ. ಆ ದಕ್ಕಿನ ಅಂಶಡು ಪುಟ್ಟಿನಾಯನೆ ಆಟಿ ಕಳಂಜೆಗೆ ಪನ್ಪಿ ಒಂಜಿ ಕತೆ ನಮ್ಮ ತುಳುವನಾಡು ಉಂಡು. ಜನಪದದ ಕಥೆದ ಪ್ರಕಾರ ಈಸರ ದೇವರು ತನ್ನ ಗಣಕುಲು ಮಾತ ಆರಬಾರನ್ನು ಪೂರ ಸರಿಯಾದ ತೂವೊಂದುಲ್ಲೆರ ಪಣದು ತುವರೆಗು ಪಣದು ಆಟಿ ಕಳಂಜನು ತುಳುವನಾಡು ಕಡಬುಡಿಯರು ಪಂದಲ ಪನ್ಪೆರು. ದೈವಲು ಮಾತ ಗಟ್ಟಗು ಪೋಪಿನ ಸಮಯ ದೈವ ದೇವೆರ್ ಇಜ್ಜೆರು ಸೀಕ್ ಸಂಕಡ ಪೂರ ಭಾರಿಗೆ ಆಟಿದ ಸಮಯಡು ತುಳುವನಾಡು ಅಕ್ಲಿನ ಪೂರ ಕಾಪರಿಗು ಪಂದೆ ಆಟಿ ಕಳಂಜ ತುಳುವನಾಡಿಗು ಬರ್ಪೆ ಪನ್ಪಿ ಕತೆಲ ಮೂಲು ಉಂಡು. ಆಟಿಡು ಬಾಲೆ ಪುಟ್ಟುಂಡ ಅವು ತುಳುವೆ ಪೆಲಕಾಯಿದ ಬೋಲೆ ಬಂದು ಪನ್ಪೇರು. ಆ ಪೆಲಕಾಯಿ ನಮನ ಕೈಟ್ ಉಂತರಕೇನುಂಜಿ ಜಾರುಂಡವು ಅಂಚನೆ ಆ ಬಾಲೆಲಗೆ ಐಕ್ ಸೀಕ್ ಸಂಕಡಲು ಜಾಸ್ತಿಗೆ ಪಂಡಿನಲ ಅವು ಕೇನುಜಿ ಪಂಡು ನಮನ ದುಂಬು ಹಿರಿಯಕುಲು ಪಂತಿನ. ಈ ಆಟಿದ ಕಾಲಡು ಸಮಯ ಮಸ್ತ್ ಪೋಡು ಐನ ಕಳೆವಡು ಉಂದಾನಗ ಆ ಹಿರಿಯ ಕುಲು ಮಾತ ಗೊಬ್ಬು ಗೊಬ್ಬರಿಗೆ ಶುರು ಮಲ್ತಿರು. ಚೆನ್ನಮನೆ ಅಟ್ಟಡಿತ್ತಿನ ಜಾಲಿಗೆ ಬರ್ರೆಗೆ ಶುರುವಾಂಡ್. ಈ ಚೆನ್ನಮನೆ ಒಂಜೊಟ್ಟು ಕಾಯಿ ಪನ್ಪಿನ ಒಂಜಿ ಕಾಯಿನ ಬಳಕೆ ಮಲ್ತದ ಈ ಗೊಬ್ಬು ಗೊಬ್ಬುವೇರು. 56 ಬಿತ್ತುಲಿಪ್ಪುವ 14 ಕೋಣೆಲುಲ್ಲ. 6 ಕೋಣೆ ಅರಸುಗ್ಗೆ, 4 ಕೋಣೆ ಪೆರದಾನಿಗೆ, 4 ಕೋಣೆ ಗೇಣಿದಾಯಗ ಪಣದು ಈ ಗೊಬ್ಬು. ಆಟಿದ ತಿಂಗಳು ಒಂಜಿ ವಿಶೇಷವಾಯಿನ ದಿನ ಅವು ಆಟಿ ಅಮಾಸೆ. ಆಟಿ ಅಮಾಸೆದಲ್ಲಿ ಮರ್ದು ಪರ್ಪಿನ ಕ್ರಮ ಪಂಡು ನಮ್ಮನ ತುಳುವೆರಡ ಉಂಡು. ಈ ಪಾಲದ ಮರತ ಕೆತ್ತೆನು ಭಾರಿ ಬೇಗ ಪುಲ್ಯೊಕ್ಕಲಡು ಪೋದು ಆ ಕೆತ್ತೆನ ಕನತದು ಐನು ಕಡೆದು ಐಕ್ ಬೆಳ್ಳುಳ್ಳಿ ಓಮ ಎಡ್ಡೆ ಮುಂಚಿ ಉಂದಿನ ಪೂರ ಪಾಡ್ದು ಬೊರ್ಗಲ್ಲನ್ನು ಐಕ್ ಪಾಡ್ದು ಒಗ್ಗರಣೆ ಕೊಡ್ದು ಆ ಕಷಾಯನ ಪರ್ಪುನಂಚಿ ಕ್ರಮ ಉಂಟು. 1001 ಮರ್ದುಲು ಆ ಮರಟುಂಡು ಪಂಡದು ನಮ್ಮ ನಂಬುವ. ಬಾರಿ ಬೇಗ ಪೋದು ಆ ಕೆತ್ತಿನ ಕನ ಉಡುಗೆ ಇಜ್ಜಿಂದಾಂಡ ಉಚ್ಚು ಆ ಮರಕು ಚುಚ್ಚುಂಡುಗೆ ಪನ್ಪಿ ಪಾತೆರಲ್ಲ ನಮ್ಮನ ಹಿರಿಯ ಪೂರ ನಮ್ಮೊಂದಿತ್ತೇರು. ಆಟಿ ಅಮಾಸೆದಾನಿ ಪೂರ ಉಚ್ಚುಲ್ಲ ಸಮುದ್ರಗ ಪೋಪ ಪಂಡದು ಪುಂಚದ ಮುಟ್ಟಗ್ಲ ಆನಿ ಇಡೀ ದಿನ ನಮ್ಮ ಪೋಯಂದಾಂಡಲ ವಿಷ ಜಂತು ನಮಗ ಚುಚ್ಚು ಜೀ ಪಂಡದು ಹಿರಿಯಕುಲು ಪಂತೇರು. ಆ ಆಟಿದ ಅಮಾಸದ ಮರ್ದು ಉಂಡತೆ ಅವು ಭಾರಿ ಆರೋಗ್ಯಗ ಎಡ್ಡೆ ಅವೇತೋ ಸೀಕ್ ಸಂಕಡನ ಆ ಒಂಜಿ ಮರ್ದು ಗುಣ ಮಲ್ತೊಂದಿತ್ತಂಡು ಪಂಡದು ನಮ್ಮನ ಹಿರಿಯಕುಲು ಆನಿನ ನಂಬುದೇರು ನಮ ತುಳುವೆರು ಇನಿಲ ಐನ ನಂಬೊಂದು ಆಟಿ ಅಮಾಸದಾನಿ ಮರ್ದು ಪರ್ಪಿನ ಒಂಜಿ ಕ್ರಮನ ಆಚರಣೆ ಮಲ್ತೊಂದು ಬೈದ. ನಮ್ಮ ಪರ್ಪಿನ ಮರ್ದು ಭಾರಿ ಜೀವಗ ಉಷ್ಣ ಪಂಡದು ಹಿರಿಯ ಕುಲು ಮಾತ ಈ ಮರ್ದದ ಒಟ್ಟುಗು ಮೆತ್ತದ ಗಂಜಿ ಮಲ್ತೊಂದಿತ್ತೇರು. ಐಡ್ದು ಬೊಕ್ಕ ಈ ಗೋಂಕುದ ಬೀಜನ ದಿಕ್ಕೆಲಗು ಪಾಡ್ದು ಕೈತದು ಐನು ಗುದ್ದುದು ನಮ್ಮ ಐನ್ಲ ಒಟ್ಟುಗು ತಿನ್ಪುನ ಚಿತನ ಕ್ರಮ ಆನೀಡ್ದು ಇನಿ ಮುಟ್ಟಲ ಉಂಟು. ಅವು ಭಾರಿ ಕೈಪೆ ಐನು ಪರ್ರೆಗ ಏರ್ಲ ಇಷ್ಟ ಮಲ್ತು ಜಿರ್ಂಡಲ ಇಡೀ ಜೀವಗ ಆರೋಗ್ಯ ಕೊರ್ಪಿನ ಇಡೀ ವರ್ಷಡು ಒಂಜಿ ಸಲ ನಮ್ಮ ಪರ್ಪಿನ ಭಾರಿ ಎಡ್ಡೆ ಆರೋಗ್ಯಕರವಾಯಿನ ಒಂಜಿ ಮರ್ದಿತ್ತಂಡ ಅವು ಆಟಿದ ಅಮಾಸದಾನಿ ಪರ್ಪಿನ ಮರ್ದು. ಆಟಿದ ಅಮಾಸದಾನಿ ಈ ಮೂಡೈದ ಕಡೆಟ್ಟು ಮಾತ ಗುಡ್ಡೆದ ರಾವುಗು ಕೋರಿನು ಕುತ್ತುದು ಬಯ್ಯದಾನಾಗ ಕೋರಿ ಬೊಕ್ಕ ಪುಂಡಿದ ಒಟ್ಟುಗು ಉಣಸು ಮಲ್ಪುನ ಒಂಜಿ ಕ್ರಮಲ ಮೂಡೈದ ಕಡೆಟ್ಟು ಉಂಟು. ಬೆನ್ನಿ ಬೆನ್ಪುನ ಕಂಡಡು ಕಾವ್ಯದ ಕೋಲುನು ದಾಯ ಉರುವೇರು ಪಂಡ ಈ ಪಕ್ಷಿಲು ಕ್ರಿಮಿ ಕೀಟಲು ಮತ ಆ ಬೆನ್ನಿನ ಹಾಳು ಮಲ್ಪುವ ಪನ್ಪಿನ ಉದ್ದೇಶ ಹಿಡ್ದು ಕಾವ್ಯದ ಕೋಲುನು ಊರ್ದು ಆಟಿದ ಅಮಾಸದಾನಿ ಮರ್ದು ಪರ್ಪಿನ ಒಂಜಿ ಕ್ರಮ ನಮಡ ಉಂಟು. ಆಟಿಡು ಅಟ್ಟ ಪೂರ ಶುದ್ಧ ಮಲ್ಪುನ ಒಂಜಿ ಕ್ರಮ ಉಂಡು. ಆಟಿ ಅಡ್ಪುನು ಪಂದು ಪನ್ಪ ದುಂಬುದ ಕರಡು ದಾಯ ಮಲ್ತೊಂದಿತ್ತೇರು ಪಂಡ ಈ ಕಂದೊಡಿಲು ವಿಷಜಂತುಲು ಮತ್ತ ಅಟ್ಟ ಇಪ್ಪರೆಗೆ ಯಾವ ಪನ್ಪಿನ ಒಂಜಿ ಉದ್ದೇಶಲ ಅಕ್ಲಿಗೆ ಇಪ್ಪರೆಗೆ ಯಾವ ದಾದನ. ಈ ಬಂಗದ ಸಮಯಡ್ ನಮಡ ಇತ್ತಿನ ಒಂದು ದುಡ್ಡುಡು ಪಣವುಲು ಮಾತ ಅಲ್ಪ ಬೂರು ದಿಪ್ಪ ಐನ್ಲ ಮಿನಿ ಒಟ್ಟು ಮಲ್ತದ ದಾದಾಣಲ ಜೀವನ ಸಾಗಿಸಾರೆ ಆಪುಂಡು ಪನ್ಪಿನ ಹಿರಿಯರ್ನ ಬುದ್ಧಿ ಇತ್ತಂಡ ಏನಂದ ನಮಕ ತೆರಿಯಂದು. ಆಂಡ ಆಟಿ ಅಡ್ಪುನ ಕ್ರಮಲ ನಮನ ಆಟಿ ತಿಂಗಳು ಉಂಟು. ತುಳುವೆರೆ ಆಟಿ ಒಂಜಿ ಬಂಗದ ಕಾಲ. ದುಂಬುದ ಹಿರಿಯ ಕುಲು ಮಾತ ಪಣೊಂದಿತ್ತಿನಕ್ಕ ಈ ಆಟಿದ ಸಮಯಡು ದೈವಲು ಮತ್ತ ಗಟ್ಟಗ ಪೊಪ್ಪಗೆ ಬಂಗಡು ಉತ್ಪತ್ತಿ ದಾಂತೆ ನಮನ ಹಿರಿಯ ಕುಲು ಈ ಆಟಿದ ಕಾಲನು ಕರಿಯೊಂದು ಬತ್ತೇರು. ಆಂಡ ಕಾಲ ಬದಲಾಂಡು ಮನುಷ್ಯ ತನ್ನ ಪದ್ಧತಿನ ಬದಲು ಮಲ್ತೊಂದು ಬತ್ತೆ. ಇತ್ತೆ ಅಂಚಿತ್ತನ ಊ ಬಂಗಲ ಮನುಷ್ಯಗಿಜ್ಜಿ ಒಂಜಿ ಬಟನ್ ಪಾಂಡ ನೀರು ಇಲ್ಲದ ಉಲೈ ಬರ್ಕೊಂಡು ಕರೆ ಒಂದಿತ್ತಿನ ಕಲ್ಲು ಇತ್ತೆ ಬದಿಕು ಪೋತುಂಡು ಬಟನಡೆ ನಮ್ಮ ಅರೆಪು ಕಡೆದು ಉಣಸು ಮಲ್ತೊಂದುಲ್ಲ ವಾ ಬಂಗಲ ಇತ್ತದ ಕಾಲಮಾನಡಿಜ್ಜಿ. ಆಂಡ ನಮನ ಜೋಕ್ಲೆಗು ದುಂಬುದ ಹಿರಿಯಕ್ಲೆನ ಬಂಗ ತೆರಿಯೋಡು ಪಣದು ಅಲ್ಪ ಆಟಿಡೊಂಜಿ ದಿನ ಬಂದು ಮಲ್ಪರಿಗೆ ಶುರು ಮಲ್ತೇರು. ನಮ್ಮ ಜೋಕ್ಲೆಗು ಬಂಗದ ನಡುಟ್ಲ ನಿಕು ನಮನ ಹಿರಿಯಕುಲು ಮಲ್ತೊಂದು ಬೈದಿನ ಪದ್ಧತಿನ ದಯದಿದ್ದ ತೆರಿಪಾದ ಕೊರ್ಲೆ. ಅಕುಲು ಮಲ್ತೊಂದಿತ್ತಿನ ತಪ್ಪುದ ಅವೇತೋ ಕಜಿಪುಲೆನು ಅಡ್ಯನು ನಿಕ್ಲೆಗು ಸಮಯ ಆಂಡಂದಾಂಡ ಮಲ್ತದ ಜೋಕ್ಲೆಗ್ ಇಲ್ಲಾಡೆ ತಿನ್ಪಾದ ಕೊರ್ಲೆ. ಕ್ಯಾಟ್ರಿಂಗ್ಸ್ ದಕ್ಲೆಗ ಪಂದು ಅಕುಲ ಇನ್ನು ರೆಡಿ ಮಲ್ತದು ನಮನ ಆಟಿಡೊಂಜಿ ದಿನ ಕಂತದು ನಮ್ಮ ಇನ್ನು ಪೂರ ಒಟ್ಟುಗು ಕುಲ್ಲು ತಿನ್ಪುನೈಟ್ ವಾ ರುಚಿಲ ಇಜ್ಜಿ ವಾ ಸೊಗಡಲ ಇಜ್ಜಿ. ಬಂಗ ಪಂಡ ದಾದಾ ಪಂದ್ ಮನುಷ್ಯ ಗೊತ್ತಾವಡು ಅಂದಾಂಡ ಜೋಕ್ಲೆಗ್ ಆ ಹಿರಿಯಕುಲ್ ಬೈದಿನ ಬಂಗನ ಮತ ತೆರಿಪಾದ ಕೊರ್ಪಿನ ಒಂಜಿ ಕಾಲಮಾನ ನಮಡ ಬರೋಡಾತಂಡ್. ಜೋಕ್ಲೆನ ಇಲ್ಲಡು ಕುಲ್ಲದ್ ಹಿರಿಯಕುಲ್ ಬೈದಿನ ಬಂಗ ಎಂಚಿನವು ಪಂಡದ್ ಅಕ್ಲೆಗ್ ತೆರಿಪಾದ ಕೊರ್ಲೆ. ಇನಿ ಪಂಡಿನ ಈ ವಿಷಯ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ವಿಡಿಯೋಸ್ ನಿಕ್ಲು ಇಂಚನೆ ತೂವೊಂದಿಪ್ಪುಲೆ. ನಿಕ್ಲೆನ ಬೆರಿ ಸಾಯ ಇಪ್ಪಡು. ಸೊಲ್ಮೆಲು. ಪೊರ್ಲುದ ನಾಡೇ ಅವು, ತುಳುವ ನಾಡೇ, ಸಂಸ್ಕೃತಿ.